Hi friends, welcome back to my YouTube channel. ಇನ್ಸೊಲ್ಲರ್ ಮಾತೆಲ್ಲ ಸೌಖ್ಯಲ್ಲರ್ ಬಂದೆ ನಿನ್ನೊಂದಿಲ್ಲ ಏರ್ಪುರೇನು ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದೀರ, ಬೇಗ ಪೋ ಸಬ್ಸ್ಕ್ರೈಬ್ ಮಾಡ್ಪ್ಲೆ, ಲೈಕ್ ಮಾಡ್ಪ್ಲೆ, ಶೇರ್ ಮಾಡ್ಪ್ಲೆ. ನೇತ ಬಸ್ಸ ಬರೊಂದುಂಡು ಒಂದು ಉಲಾಯ್ ನೀರು ನೀರು ಬೂರ್ಣ ಬಂದ ಕಥೆದೇನೆ ಇಜಿನ ಮುಲ್ಪ ಪೂರ ಚಂಡಿ ಆಪು ಉಲಾಯ್ ಮಸ್ತ್ ಬಸ್ ಉಂಟು ಬೊಂಬಾಯಿದ. ಇದಕ್ಕೋಸ್ಕರ ಒಂದು ಪ್ಲಾಸ್ಟಿಕ್ ಕಟ್ಟುತ್ತಿದ್ದೆ. ಜಿಯನ್ನ ಪೊಪ್ಪ ಕಟ್ಟಿ ನಿತ ತೋಜುಂಡು ನಿಗ್ಲೇದುಲೆ ಮಸ್ತ್ ಬರ್ಸ ಬರೋಣ. ಐಕ್ ನೀರು ಉಲೈ ಬರ್ಪುನತೆ ಆಯ್ತಾ, ಮಿತ್ತಿ ದಕ್ಲನ ನೀರು ಹಾಕೊಂಡು ಪಂಡ ಅಡ್ಡ ಕಟ್ಟದಿರತ್ತೆ. ಐಕ್ ಹಾಕದು ಎಂತನ ಇಲ್ಲದಲ್ಲ ರೂಮ್ದೊಲೆ ಬೂರುಂಡ. ಐಕ್ಕೋಸ್ಕರ ಯಾನ್ ಮುರನ್ ನರ್ತನ ದೈಂತ ಜಪ ನಿಕ್ಲೆಗ್ ಏತ ಮಲ್ಲ ಆತನ ಈತ್ ಮಲ್ಲ ಆತನ ಐತ ಇದೆಟ್ ತೌತೆದಲ್ಲ ಬಿತ್ತು ಬಾರ್ದ. ಯಾನ್ ಒಂದು ಶುಂಠಿಲ ಶುಂಠಿಲ ಈತ್ ಮಲ್ಲ ಆತನ ಅಲೆ ಮುಲ್ ಒಂದು ಶುಂಠಿ ಒಂದು ಮಂಜಲ್ದ ಇಟ್ಟು ಇರ ಬೈದು ನಿತ್ತೆ. ಸೈಕಲ್ ಚೇರ್ ಪೂರ ಮೂಲ್ದೀತ ದೈತ ಇರ ಮಲ್ಲ ಒಂಬೈದುಂಡು. ಬೊಕ್ಕ ಶುಂಠಿಲ ಚೂರು ತೌತೆದ ಬಿತ್ತಲ ಪಾಡ್ದು ಬಿತ್ತೆ ಡೈಲಿ ಚೂರು ಮಲ್ಲಾವಡು ಬಂದು ಅಂಚ. ಬೊಕ್ಕ ಯಾನ್ ಜಿಯಾನಿಗ್ ಜಿಯಾನಿಗ್ ಮೀಶೋಡು ಅಂಗಿ ತೊಂದುಂಡು. ಐನಿ ಅನಿಗ್ಲೆ ತೊಜಪ್ಪವೆ ಅವು ದೆತ್ತೊಂದು ಟೈಮ್ ಆಂಡ್ ಎಂಚ ಉಂಡು ಪಂದ್ ತೂಲೆ. ಅವು ನೈಟ್ ಡ್ರೆಸ್ ಮಾತ್ರ ಏನ ಹಾರ್ದಿಜ್ಜೆ ಓರಲ್ಲ ಯಾನ್ ನಿಕ್ಲೆಗ್ಲ ತೊಜಪ್ಪಾಗ ಪಂದ್ ಇತ್ತೆ ದೆತ್ತೇನೆ. ಒಂದು ಒಂಜಿ ನೈಟ್ ಡ್ರೆಸ್ ಎಂಕ್ ಫೇವ್ರೇಟ್ ಕಲರ್ ಅಂತ ತೊಂದು ಬುಕ್ ಮಲ್ತೇನೆ ಮಾತ್ರ. ಒಂದಿಲ್ಲ ಮೀಶೋಡೆ ಬುಕ್ ಮಲ್ತೇನೆ. ಶೋಕುಂಡು ಒಂದು ಪೂರ ಬ್ಯಾಗ್ ದೀದ್ ದೀದ್ ಪೊಡಿ ಆತನ ಅಂಚ ಶೋಕುಂಡು ಡ್ರೆಸ್. ಐತ ಪ್ಯಾಂಟ್ ಒಂದು ಎಂಕ್ ಪಿಂಕ್ ಲ ಬ್ಲೂ ಲ ಇಷ್ಟ ಇತ್ತೇನ ಏನಿದೆ. ನನಂಜಿ ಬ್ಲೂ ಕಲರ್ ನಮ್ಮ ಬಿನ್ನೆರ್ ಲೆಕ್ಕ ಪೂರ ಪೋಪತ್ತೆ ಅವಾಗ ಎಡ್ಡೆ ಒಂದು ಬ್ಲೂ ಕಲರ್ ಉಂಡು. ಸೋಪುಂಡು ಮಾತ್ರ ಅರುವೆಲ್ಲ ಎಡ್ಡೆ ಉಂಡು, ಸ್ಮೂತ್ ಉಂಡು ಅಲ್ಲೇ ಉಂಡು ಇಂಚ. ನೆತ್ತ ರೇಟ್ ಲೆಂಕ್ ನೆನಪಿಜ್ಜಿ ಅಂಚೆ ಮಾತ್ರ ಟೈಮ್ ಮಾಡಿ ಎಂಕ್ ಮದತ್ ಪೋದಿತ್ತು ಎಂತ ಜಪಾರ ನಿಕ್ಲೆಗ್ ಅಂಚ ಇನಿ ಕ್ಲೀನ್ ಮಲ್ಪುನ ಪೂರ ತಿಕ್ಕಂಡು ಎಂಕೆ ಅಲ್ಪ ಸೈಡ್ ತಿತ್ತನ ಪೂರ ಅರುವೆಲ್ಲ ಎಡ್ಡೆ ಉಂಡು, ಸ್ಮೂತ್ ಸ್ಮೂತ್ ಉಂಡು ಮಾತ್ರ. ಅರುವೆ ಜೋಕ್ಲೆ ಕಿರ್ಕಿರಿ ಇಜ್ಜಿ. ಇಂಚ ಕೋಲಾರ್ಲ ಶೋಕ್ ಉಂಡು. ಶೋಕ್ ತೋಜುಂಡು ಆಣ್ ಜೋಕ್ಲೆಗ್ಲ ಅತ್ತೆ ಪೊಣ್ಣು ಜೋಕ್ಲೆಗ್ಲ ಚಿತ್ತ ಶೋಕ್ ತೋಜುಂಡು ಅತ್ತೆ. ಪಿಂಕ್ ಕಲರ್ ಏರೆಗ್ಲ ಶೋಕ್ ತೋಜುಂಡು ಅಂಚ. ಜಿ ಅನ್ನಲ್ಲ ಜಿ ಅನ್ನ ಪೊಪ್ಪನಲ್ಲ ನೆಟ ಮಸ್ತಿ ಆವೊಂದುಂಡು ತುಲಿ. ಆಯ್ ಗೊಟಾರ ಆರಿಪ್ಪೋಡು ಇತ್ತೆ ಬತ್ತೇರು ಅಂಚ ಏನ ಅಲ್ಪನು ಡ್ರೆಸ್ ಪೂರ ನಿಕ್ಲೆ ತೋಜಪ್ಪದ ಆಂಡ್ ಡ್ರೆಸ್ ತೋಜಪ್ಪದ. ಅದು ನನ್ನ ಡ್ರೆಸ್ ಪೂರ ಬರಿಕ್ ದೀದ್ ನಾನು ಒಂಚೂರು ಬೊಕ್ಕ ವೀಡಿಯೋ ಮಲ್ಪುಗ ಪಂದ್ ಏನೊಂದು ಇತ್ತೆ ನಾ ಪೊರ್ತುಗ ನಗ ಜಿಯ ನಂಜಿ ಮಲ್ಲ ಕಿತಾಪತಿ ಮಲ್ತೊಂದು ಕುಲ್ಲಿಯೆ ಸೋಪೋಡು ಏಕನಿಕ್ಲೆ ತೋಜಪ್ಪ ಐತೆ ಕಂಡಿಡೆ ಬಸ್ ಆರ್ಪುನೊಂದು ಅಲ್ಪ ಪನೊಂದಿತ್ತೆ ಅಲ್ಪ ಜಪ್ಪು ಮಲ್ಪೊಚ್ಚು ಮಸ್ತಿ ಮಲ್ಪರ ಪೋಚೋ ಕಂಡಿ ತಾಗುಂಡು ತಾಗುಂಡು ಮುರಾನ್ ಬೊಕ್ಕಲ ಮಲ್ತೊಂದುಲ್ಲೆ ಪನೊಂದುಲ್ಲೆ ಪನ್ನಿಕೆ ಏನೊಂದು ಇತ್ತಿಜ್ಜೆ ಇನಿ ತೂಯ್ತ ತೂ ಯಾನ್ ಪಂಡ ಬೆಡ್ ಇಡಿತ್ತೆ ಆಯೆ ಸೋಪೋಡು ಆಯೆ ಪಲ್ಟಿ ಮಲ್ಪುನು ಕುಸ್ತಿ ಆಯನ ಪೂರ ಚಾಲ ಇತ್ತನು ಅಂಚ ಮಲ್ತ್ ಮಲ್ತದ ಬಾಯಿಗೆ ಒಂಜಿ ತಾಗ ಒಂದೆ ಅವಳ ಪನ್ಪುಜೆ ದಾದ ಆಂಡಂದು ಎಂಕ್ ಗೊತ್ತಲ ಇಜ್ಜಿ ಕಾ ಬಾಯಿಡ್ ಪೂರ ನೆತ್ತೆರಿ ಆದ್ ಕುಲ್ತೊಂದುಲ್ಲೆ ಒರ ತೂನ ಒರ ಕೋಡಿಗೆ ಆಂಡ್ ಜಿಯನ್ನ ಪೊಪ್ಪಲಿತ್ತೆ ಬತ್ತೇರು ಆರ್ ಆರ್ ಬರ್ ಬತ್ತಿ ಬೊಕ್ಕ ಒಂದು ಪೂರ ಕಿತಾಪತಿ ಆಯ್ನ ಎಡ್ದಾತ್ರ ಒಂಜಿ ರಡ್ಡ್ ನೆರಡಲ ಕೇನೋಡ ಆಂಡ್ ಎಂಕ್ ಬಾಯಿಗೆ ತಾಗದ ನೆತ್ತೆರಿ ಪೂರ ಬರೊಂದಿತ್ತನತೆ ಅಂಚ ದಾದ ಮಲ್ತೊಂದಿತ್ತ ನೆರಿಯೇರು. ಯಾನ್ ಎದುರು ಇಪ್ಪುನಗ ನಂಚ ಪಂಡ ಎದುರು ಇತ್ತಲಗ ಏನ ಆಪುಂಡು ಗೊತ್ತಾವು ಜೊತೆ ಆಯನ ಮಸ್ತ್ ಮಸ್ತಿ ಆಪುಂಡು. ಈನ ಮಲ್ಪೊರ್ಚು ಪಂಡ ಅವು ಜಾಸ್ತಿ ಮಲ್ಪುನಾಯೆ ಇತ್ತೆ ಮನ್ಪನ್ನಿ ದಾಲ ಗೊತ್ತಿಜ್ಜನ್ಲೆಕ ಆಯನ ಪೊಪ್ಪನೊಟ್ಟು ಜೇದೆ ಎಂತ ಬಾಯಿ ತಜಪ್ಪ ಪಂಡ ತಜಪ್ಪ ಒಂದಿಜ್ಜೆ ಎಂಕ್ ಎಂತ ಜೆತೊಂದೆ ಏನಾಯನ್ ಬಾಬಾ ಇರೆಗ ನಾಲಾಯಿಗ ಏರಾಯ್ ಮಲ್ತನ ಗುಮ್ಮೆ ತುಕ ನಾಲಾಯ ತುಕ ಸಾರಿ ತುಕ ಆ ಮಲ್ಪಲೆ ಅದು ನಾ ವೀಡಿಯೋ ಮಲ್ಪುಜಾನೆ ಇಂಚ ಆ ಮಲ್ಪಲೆ. ಅಲ್ಲ ಅಂಚ ಪೂರ ಕುಸ್ತಿ ಮಲ್ತಂಡ ಅಂದೆ ಕುಲ್ಲುಂಡ ಓ ಏನದಾಗಿನಿ ರೇಗ ಏನದಾಗಿನಿ ತುಜಾಪಲೆ ಎಂಚದಾಗಿಡಂದ ಬಾಬಾ ತುಜಾಪಲೆ ತುಜಾಪ ಜಾನ ನೆತ್ತೇರಿ ಬತ್ತನತೆ ಬಾಲೆದ ಬಾಯ್ಡ್ ಮತ್ತೆ ಆಯಾಂಡಿರೇಗ ಆಯಾಂಡ ಬಾಬು ಇಜ್ಜಾ ಇತ್ತ ಜತೊಂದೆ ಮಧ್ಯಾಹ್ನ ಏಪಲ ಜಪ್ಪುನ ನಿಜ ಇಜ್ಜ ಏನ ಪೊಪ್ಪ ಬರ್ಪೇರ್ ಬಂದು ಕಾತುಗುಲ್ದೆ ಅಂಚ ಒಂಜಾಂಡ್ ಕಿತಾಪತಿ ಮಲ್ತದ್ಲಾಂಡ್ ತಾಗ ಒಂದು ಲಾಂಡ್ ಐಕ್ ನನ್ನ ತುಂಬೆ ನಮಗೆ ವನಸ್ ಮಲ್ಪನೆ ಇಟ್ಟ ಬಾರಿ ಬಿರ್ಸೆ ಇತ್ತೇನ ವನಸ್ ಮಲ್ ವನಸ್ ಪತ್ತೊಂಬನ್ನ ಗಾಯಕ ಬಂಜಿವೇನ ಶುರುವ ಒಂದು ಇತ್ತಡ ಇನಿ ಬಾಯಿಗ್ಲ ತಾಗ ನಾನಿತ್ತ ವನಸ್ ಮಲ್ಪನಾಗ ಒಂಜೆ ರೀಸನ್ ಕೊರ್ರಂಡು ಇಂಕ್ ಬಾಯಿ ಬೇನ ಅಂಚ ಅತ ಐಕ್ಕೆ ಆಯ್ನ ಎತ್ತು ಜಾಗ್ರತೆ ಮಲ್ತುಂಡಲ ಯಾವುದು ಈನಾಂಡದ ಐನ ಕಿತಾಪತಿ ಮಲ್ತ ಒಂದಿಪ್ಪುನು ಅತ್ತನ ಬೂರ ಒಂದಿಪ್ಪುನು ಅಂಚಿದ್ದಿಂಚಿ ಲಾಗಿ ಒಂದಿಪ್ಪುನು ಅವೇ ಕೆಲಸ ಬೊಕ್ಕೊಂಜಿ ಕೆಲಸ ಉಂಡು ಫಿಶ್ ಟ್ಯಾಂಕ್ ದ ಬಾಯಿ ದೆಪ್ಪುನು ಅವು ತೋಜುಲತೆ ಆಯ್ತಾ ಬಾಯಿ ಅವು ಗ್ಲಾಸ್ ಅಂಡರ ಐನ್ ತೂಪೆ ದೆಪ್ಪರ ಓಲ ಖಾರಕ್ಕೆ ಪೂರ ಬೂಂಡ ಒಂದು ಪೋಡಿಗೆ ఆయన ಪೊಪ್ಪ ಬತ್ತಿ ಬೊಕ್ಕಂತ ಸೂರ್ಲ ಪನ್ನೆ ಕೇಂಜಿ ತಾಗಿ ಬೊಕ್ಕಂತ ಪೋಡಿಗೆ ನಾಂಡು ಬಾಡ್ ಪೂರ ఆయన ನೆತ್ತೆರಿದು ಓಡೆ ತಾಗೊಂಡು ಪಂದು ಅಂಚ ಹೆಚ್ಚಿನ ಅಂಶ ಒಂದುವೆ ತಾಗಿ ದಿಪ್ಪು ನೆಟೆ ನೆಟೆ ಜಂಪ್ ಮಲ್ತೊಂದಿತ್ತೆ ಓಲ ಒಂದು ಇಡ ತಾಗದಿಪ್ಪೋಡು ಅವು ಕೂಲಿ ఆయన ನಾಲಾಯ್ಗೆ ತಾಗದನ್ನ ದಾನ್ನ ಹೆಚ್ಚಿನ ಅಂಶ ದಿಪ್ಪು ಅಲ್ಲಿ ಇಂಚೆನು ಜೊತೊಂದು ಒಟ್ಟಾರೆ ಅವು ಸೋಫಾನ ಪೂರ ಕುಸ್ತಿ ಮಲ್ಪಾರ ಪಲ್ಟಿ ಮಲ್ಪಾರ ಪೂರ. ಆ ಫ್ರೆಂಡ್ಸ್ ಇನ್ನಿತ್ತ ಎಲ್ಲೇ ವಿಡಿಯೋನು ಇಡೀ ಎಂಡ್ ಮಲ್ಪೆ ನೆಕ್ಸ್ಟ್ ವಿಡಿಯೋ ತಿಕ್ಕುವೆ. ಒಂಜಿ ವೇಳೆ ಇನ್ನಿತ್ತ ವಿಡಿಯೋ ಇಷ್ಟ ಆಂಡ ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಸಬ್ಸ್ಕ್ರೈಬ್ ಮಲ್ಪಲೆ.